ಹಾಯ್ ಫ್ರೆಂಡ್ಸ್, ಮಾತಿರೇಕ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೇಲು ಎಂಚೊಲ್ಲರ್ ಮಾತಿರ್ಲ ಇನಿ ಯಾನೊಂಜಿ ಪೊಸತೊಂಜಿ ವ್ಲಾಗ್ ಪೈತೆ ಪಂಡ ಎಂಕೊಂಚೂರು ಶಾಪಿಂಗ್ ಉಂಡು ಅಂಚಾದ ಯಾನಿತ್ತೆ ಝೂ ತಲ್ಪ ಉಲ್ಲೆ. ಮೈಸೂರು ಝೂ ಅಲ್ಪ ಯಾನ್ ಬರೋ ಉಲ್ಲೆ ಅನಿ ಮಸ್ತ್ ರಶ್ ಇತ್ತು. ಅಂಚ ರೋಡ್ ಪೂರ ಬಂದ್ ಮಲ್ತಿತ್ತೀರು, ಗಾಡಿ ಪೂರ ಪ್ಯಾರಿಜ್ಜಿ ರಿಕ್ಷಾ ಮಾತ್ರ ಪೋಯರೆತ್ತೀನಿ ತೂವೊಲಿ ನಿಕುಲು ಒಂದು ಝೂ ಎಂಕಲ್ನ ಮೈಸೂರು ಝೂ ಮೂಲು ಉಲಾಯಿ ಪೋಯರೆ ಟಿಕೆಟ್ ಉಂಡು. ಯಾನ್ ಹೊರ ಮುಲ್ತಲ ಒಂಜಿ ಬ್ಲೋಗ್ ಮಂತ್ ಪಾಡುವೆ ಯಾನಿತ್ತೆ ಪೆದಾಡ್ತೀನಿ ಕರ್ನಾಟಕ ಸ್ಯಾರಿ ಸೆಂಟರ್ಗೆ ಪೋಯರೆ ಅವಳು ಮಾತ ತಿಕ್ಕೊಂಡು ಸಾರಿ ಬೊಕ ಧೋತಿ ಮುಂಡು ಪೂರ ಮಸ್ತ್ ಚೀಪ್ ಉಂಡು ಗೌರ್ಮೆಂಟ್ದ. ಅಂಚ ಅದು ಅಡೆ ಪಿದಾಡ್ದೆ ಅನಿತ್ತೆ ಇತ್ತೆ ಝೂತ ಎದುರುಡ ಅದೇ ಪೋಡೈಕ್ ಪಂಡ ಮೂಲು ಬ್ಲಾಕ್ ಮಲ್ತಿದ್ದಿರತ್ತೆ. ಅಂಚ ಅದು ನಡುತ್ತೊಂದೆ ಪೋಂದುಲ್ಲೆ ಇತ್ತೆ ಕರ್ನಾಟಕ ಸ್ಯಾರಿ ಸೆಂಟರ್ ಬತ್ತುಂಟುಲೆ ಉಲಾಯಿ ಪೋಂದುಲ್ಲೆ ತೂನಗ ಎಲ್ಲಿಯೇ ಶಾಪ್ ತಲಕ ತೋಜುಂಡು ಅಂಡ ಉಲಾಯಿಡ್ ಮಸ್ತ್ ಉಂಡು. ಏತ್ಲ ನಿಕ್ಲೆಗ್ ಕಲೆಕ್ಷನ್ಸ್ ತಿಕ್ಕೊಂಡು ಇತ್ತೆ ಎಂಗುಲಿತ್ತೆ ಫಸ್ಟ್ ಪೋತೀನಿ. ಫಸ್ಟ್ ಫ್ಲೋರ್ ಡೇ ಒಂದು ಧೋತಿ ಪೂರ ಬೋಡಿತ್ತನು ಮುಂಡು ಪೂರ ವೈಟ್ ಮುಂಡು ಅಂಚ ಅದು ತೂಕ ಪಂಡದು ಪೋದಿತ್ತ. ಮೂಲೆಡ್ಡೆ ಕಲೆಕ್ಷನ್ಲ ಉಂಡು ಬೊಕ ಸೇಲ್ಸ್ ತಕುಲ್ಲ ತೂಪಾಯರ ಪೂರ ದುಂಪಿರ ತೂಪುಜೇರು ಮಾತೇನ್ಲ ದೆತ್ತು ಪಾಡುವೆರು ಆರಾಮಡು ತೂಪವೇರು. ಅಂಚ ಅದು ಎಂಕ್ಲು ಇಡೇನೆ ಪೋಪುಂಡು ಮಸ್ತ್. ಬೊಕ ಶೋಕ್ಲ ಉಪ್ಪುಂಡು ಸಾರಿ ಪೂರ ಫಸ್ಟ್ ಇತ್ತೆ ಎಂಕ್ಲು ಧೋತಿ ಪೂರ ದೆತೊಂಡ ಉಂದುಲ ಒಂಜಿ ತುಲೆ ಅವು ಬೊಡ್ಚಿಂದು ಪಂಡೆಯನ್ ಬೊಕ ಬೊಲ್ದುದನೆ ಪೂರ ಮುಂಡೊಂದು ದೆತೊಂಡ. ನಿಕುಲ್ಲ ಮೈಸೂರ್ಗು ಬತ್ತರಡ ಹೊರ ಇಡೇ ಬರುಲಿ ಪಂಡದ ಸಾರಿ ಪೂರ ಚೀಪುಡು ತಿಕ್ಕುನು ಎಂಚಲ ಝೂಕ್ ಬರ್ಪರು ಮೈಸೂರು ಬತ್ತಂಡ ಐತ ಕೈತಲೆ ಉಂಡು ಏರ್ ಕೇಂಡಲ ಪನ್ಪೇರ ಆರಾಮೊಡೆ ಕರ್ನಾಟಕ ಸಾರಿ ಸೆಂಟರ್ ಪಂಡದು. ಎಂಕಲ್ನ ಅರ್ಧ ಪರ್ಚೇಸ್ ಪೂರ ಆಂಡಿತ್ತೆ ಪಂಡ ಮುಂಡುದ ಪೂರ ಪರ್ಚೇಸ್ ಆಂಡ್ ಇತ್ತೆ ಎಂಕ್ಲು ಸೆಕೆಂಡ್ ಫ್ಲೋರ್ಗೂ ಪೋಯಿಂದು ಇಲ್ಲ ತೂಲೆ ಉಂದುವೆ ಸೀರೆ ಪೂರ ಮಸ್ತ್ ಉಂಡವಲು ಕಲರ್ಲ ಕಾಂಬಿನೇಷನ್ ಸೂಪರ್ ಉಪ್ಪುಂಡು. ಅಂಡ ಮಸ್ತ್ ಜನ ಕಾರ್ ಪಾಡ್ರೆ ಜಾಗಜ್ಜಿ ಅಂಚ ಜನ ಇತ್ತೇರು. ಅಂಚ ಅದು ಯಾನಿನಿ ಸೀರೆ ಬೊಡ್ಚಿಂದು ತಿರ್ತು ಬತ್ತೆ ಅವಳು ತುಲೆ ನೈಟ್ ಇದ್ದ ಪೂರ ಸೆಕ್ಷನ್ ಉಂಡು ಪೂರ ಉಂಡು ಅವಳು. ಅಂಚ ಎಂಕಲ್ನ ಪರ್ಚೇಸ್ ಪೂರ ಆಂಡೈತೆ ಬಿಲ್ ಮಲ್ತದಿತ್ತೆ ಪಿದಾಯಿ ಬತ್ತ ಒಂದು ಝೂತ ಎದುರುಡು ಪೂರ ಮಾರೊಂದು ಪೂರ ಇತ್ತೇರು. ಅಂಚೆನೆ ಕೈತಡ್ಡೆ ಒಂಜಿ ಹೋಟೆಲ್ ಇತ್ತಂಡು ಆಹಾ ಬೊಂಬಾಟ್ ಟಫಾನಿಸ್ಗೆ ಪೊಸ ತಾತೀನಿ. ಅಂಚ ತೂಕ ಪಂಡದು ಪೋಯ ಎಂಕಲ್ ಉಲಾಯಿ ತೂಲೆ ಹೋಟೆಲ್ಲ ಸೂಪರ್ ಇತ್ತಂಡು ಪೊಸ ತಾತಿನತೆ. ಅಂಚ ಜನ ಕುಲ್ಲ ಇತ್ತೇನು ಮೈಸೂರುಡು ಕೂಡ ರಡ್ಡು ಹೋಟೆಲ್ ಪಾಂಡಲ್ಲ ಜನ ಬರ್ಪೇರು. ಆತು ಜನ ಉಪ್ಪೇರು ಒಂಜೊಂಜಿ ಹೋಟೆಲ್ ನಿಕಲ್ ತೂಂಡ ಏತ್ ಜನ ಉಪ್ಪೇರು ಪಂಡ ದಾದ ತಿನಿಯರು ಬರ್ಪು ನಂಗೆ ಗೊತ್ತಿಜ್ಜಿ. ಅಂಚ ಎಂಕಲ್ಲ ತೂಕ ದಾದ ಉಂಡೊಂದು ಉಲಾಯಿ ಬತ್ತ ತೂಲೆ ಮೆನು ಪೂರ ತೂವೊಂದಿಲ್ಲ. ಮೈಸೂರುಡು ಸ್ಟ್ರೀಟ್ ಫುಡ್ ಫೇಮಸ್ ಐತ ಟೇಸ್ಟ್ ಓಲ್ಲ ಬರ್ಪುಜಿ. ಯಾನಿತ್ತೆ ಮಸಾಲೆ ಪೂರಿ ಆರ್ಡ್ರ್ ಮಲ್ತಿತ್ತೆ ತುಲೆ ಬತ್ತಂಡು ಮೂಲು ಚಳಿಗೆ ಪೂರ ಒಂದು ಎಡ್ಡೆ ಹಾಪುಂಡು ಎಣ್ಣೆ ಪೂರ ದಾಲೆಜ್ಜತೆ ಅಂಚದು ನಾನು ಟೇಸ್ಟ್ ಮಲ್ತೆ ಎಂಚೊಂಡು ಒಂದು ನಿಕ್ಲೆ ಗ್ಲಾಸ್ ಅದು ಉಪ್ಪು ಸೂಪರ್ ಉಂಡು. ಈ ಚಳಿಗೆ ಎಡ್ಡೆ ಹಾಪುಂಡು ಅಂಚೆನೆ ಹಾಟ್ ಆ್ಯಂಡ್ ಸೋರು ಎಂಕಲೆಲ್ಲದಾರ ಆರ್ಡ್ರ್ ಮಲ್ತಿತ್ತೇರು ಐತಲ್ಲ ಒಂಚೂರು ಟೇಸ್ಟ್ ಮಲ್ಪೊಡತಿ ತುಲೆ ಮಲ್ತೊಂದೆ ಉಲ್ಲೆ ಅವಲ ಎಡ್ಡೆ ತಿಂಡು ಖಾರ ಖಾರ ಅದು ಪಿದಾಯಿ ಚಳಿಗೆ ಬಾರಿ ಎಡ್ಡೆ ಹಾಪುಂಡು ಅವು. ಅಂಜನೆ ಪಾನಿಪುರಿಲ ಆರ್ಡ್ರ್ ಮಲ್ತೆ ಇಂಕ ಆಸೆ ಅಂಡ್ ತೂಲೆ ಪಾನಿಪೂರ ಬತ್ತುಂಡು ಅಂಡ ಸ್ವೀಟ್ ಚಟ್ನಿ ಖಾರ ಚಟ್ನಿ ಕುಡ್ತಿಜೇರು ಈರುಳ್ಳಿ ಮಾತ್ರ ಇತ್ತುಂಡು. ಓಕೆ ಪಾನಿಪುರಿ ಪಂಡ ಏರಿಗೆ ಇಷ್ಟ ಆಪುಜತೆ ಅಂಚ ಅದು ಪೂರ ಪಾಡ್ದು ಇತ್ತೆ ಆನ್ ಬಾಯಿಗೆ ಪಾಡೊಂದುಲ್ಲೆ ನಿಕ್ಲೆ ಕ್ಲಾಸೆ ಅದು ಉಪ್ಪು ಆಸೆ ಪಾಡೋಚಿ ಇತ್ತೆ ಟೇಸ್ಟ್ ಎಂಚೊಂಡು ಒಂದು ಪನ್ಪೆ ಸ್ಟ್ರೀಟ್ದ ಪಾನಿಪುರಿ ಲೆಕ್ಕ ಇತ್ತೀಚೆ ಅವು ಟೇಸ್ಟ್ ಬೇತೇನತೆ ಅಂಚ ಅದು ಓಕೆ ಬೊಕ ಪಾನಿಪುರಿ ಐತೆ ಅಂಚ ಅದು ತಿಂಡದಿತ್ತೆ ಯಾನಿ ಇಲ್ಲಡೆ ಪೋಂದುಲ್ಲೆ. ಈ ವ್ಲೋಗು ನಿಂಡೇನೆ ಮುಗಿಪಾವೆ ನಿಕಲು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಪಾಡ್ಲೆ ಪೂರೆ ರೇಗ್ಲ ಒಂದೇನು ಶೇರ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು ತೂಯಿನೇಕ.